to a new vlog. So Materla posa orsada edde niku pura dada pura dreams pura undavu pura edde avada aate nigulla unta light strama bale panondu. So yes, in a second Jan. So ನಮ್ಮ ನ್ಯೂ ಇಯರ್ ಎಲ್ಲ ಸೆಲೆಬ್ರೇಟ್ ಮಾಡಿದೆ ಜನ ಪಂಡ ಪೋಸ್ಟ್ ಆಲ್ರೆಡಿ ನಮ್ಮ ಒಂಜಿ ಬುರ್ಜ್ ಖಲೀಫಾ ತಜ್ಜಿಪೋತ್ತು. ಸೊ ಲಾಸ್ಟ್ ಟೈಮ್ ಅಸ್ ಸಾಕಾತಂಡ. ಸೊ ಐಕೆ ಈ ವರ್ಷ ಬೊರ್ಚಿ ನ್ಯೂ ಇಯರ್ ಪಂದೆ ಮನಿ ಪಂದೆ ಇಲ್ಲ ಅಡಿಕ್ತಿದ್ದೀನಿ. ಎಸ್, so yeah, thank you so much for 400 subscribers. So after ನಾನು ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತಿದ್ದೆ 1 year ಬರ್ತದೆ. ಸೊ ಒಂದು 400 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಗಿದೆ. ಸೊ ಥ್ಯಾಂಕ್ ಯು ಸೋ ಮಚ್. ನಾನು 100 ಆ್ಯಂಡ್ ಐ ಥಿಂಕ್ ಇತ್ತೆದ ಪಂಡ 1K ಸಬ್ಸ್ಕ್ರೈಬರ್ ಬುರ್ಚಿ ಪಂದು ಮೆನ್ಷನ್ ಆತಂಡು 500 ಸಬ್ಸ್ಕ್ರೈಬರ್ ಇತ್ತಂಡ ಆ್ಯಂಡ್ 3000 ವಾಚ್ ಟೈಮ್ ಅಂಡ ನಮಕ್ ಒಂದು ಅನಲೈಸ್ ಹಾಕೊಂಡು ಯೂಟ್ಯೂಬ್ ಚಾನಲ್. ಸೊ ಆಯ್ತು ಪ್ರಾಸೆಸ್ ಪೂರ ನಿಗ್ಲಿ ನೆಕ್ಸ್ಟ್ ಇನ್ ಕೇಸ್ ಇತ್ತೆ 500 ನನ್ನ ಇತ್ತೆ ಅವನುಂಡು 400 ಚಿಲ್ಲರಿ ಸ್ಟಾರ್ಟ್ ಆಯ್ರ ಅಂತಂದು ಓಕೆ. ಇನ್ ಕೇಸ್ ಅವು ಪೂರ ಪ್ರಾಸೆಸ್ ಕಂಪ್ಲೀಟ್ ನೆಕ್ಸ್ಟ್ ಪ್ರೊಸೀಜರ್ ಎಂಚ ಯೂಟ್ಯೂಬ್ ಎಂಚ ನಮ್ಮ ನೆಕ್ಸ್ಟ್ ಪ್ರೊಸೆಸರ್ ಅವು ಪೂರ ಅನ್ನ ತೋಜೆ ಪೌಡ್ ಬಂದುಲ್ಲ. ಎಸ್, ಸೊ ನಮ್ಮಿತ್ತೆ ನಾಷ್ಟ ತಿನ್ಕ ಅವತ್ತು ಮುಂಚಿ ಡ್ರೈ ಫ್ರೂಟ್ಸ್ ತಂದು ಪರ್ಕ. ಎಸ್, ನಡೀತುಂಡು ರಾತ್ರಿ ಅಂಡ್ ಪರ್ಕ. ಎಸ್, ನಮ್ಮೊಂದು ಡೈಪರ್ ಪಂಡ ಒಂದು ನೆತ್ತರ್ ಶುದ್ಧ ಹಾಕ್ಬಿಡು ಅಂಚನೆ ಪಿಂಪಲ್ಸ್ ಬರುತ್ತನ ಒಂದು ಕ್ಲಿಯರ್ ಆಗ್ಬಾರ್ದು. ಪಿಂಪಲ್ಸ್ ಡಾರ್ಕ್ ಸ್ಕಿನ್ ಬಂದ್ಬಿಡ್ತಾ ಪಂಡ ಪಿಂಪಲ್ಸ್ ಬರ ಕಲೆಪಿನ ಒಬ್ಬರು ಅಂತ. ಸೊ ಈಗ ಡೈಲಿ ಕಾಂಡಕ್ಕೆ ಹೋಲ್ದಿಕ್ಕೆ ಫಸ್ಟ್ ಒಂದೇ ನೆತ್ತಿ ಬರ್ತೀನಿ ಬಕ್ಕ ನಾಷ್ಟ. ಎಸ್, ಇದು ಬರ್ತದೆ ತಿಕ್ವೆ. ಸೊ ಗೈಸ್ ನಮ್ಮದಾದ ಪಂಡ ಹೇರ್ ಕಟ್ ಮಲ್ತು ಬರ್ಕ ಬಂದು. ಸೊ ಮಸ್ತ್ ಹೆವಿ ಹೇರ್ ಪಂಡ ಪಿರಾವು ಮಸ್ತ್ ಆಡುಂಡು. ಸೊ ಹೇರ್ ಕಟ್ ಮಲ್ತದ್ದು ಬರ್ಕ ಚೆನ್ನಾಗಿ ಹೋಯ್ ಇಂಥ ವೆದರ್ ವಾಶ್ ಹೋಗ್ಕೊಂಡು ಪೋತ್ತುಕ. ಸೊ ಇದು ಹೇರ್ ಇಂಚುಂಟು ನನ್ನ ಪಿರವರ್ನ ಇಂಚ ಗೊತ್ತಿತ್ತು. ಸಾಕಂಡ ಹೇರ್ ಸ್ಟೈಲ್ ವೆದರ್ ತೊಲೆ ಹೋಗ್ಕೊಂಡು ಓ ಗಂಟೆ ಆತಂಡ 1 ಸೆಕೆಂಡ್ ಗಂಟೆ ಆತ 9:44 ಪೊಯ್ ಸಲೂನು ಹೋಗಿ ಹೊಸ ಸಲೂನ್ ಹತ್ರ ಗೊತ್ತು ಜಾಬ್ ಬಂದೆ. ಸೊ ಎಕ್ಸ್ಪರಿಮೆಂಟ್ ಮೆನ್ಯೂ ಬರುತ್ತು ನಾ ಭಾರಿ ಶೋಕ್ ಉಂಡು ಪ್ರೈಸ್ಲ ಹೆವಿ ಉಂಡು ಬರ್ತುಕ ವರ್ಷ ಟ್ರೈ ಮಾಡ್ತುಕ ಪೊಯ್ 12 ಸರಿ. ಹೇರ್ ಕಟ್ಟದ ಸಲೂನ್ ಆಡಿತ್ತು ನಾಳೆ ಹೋಗ ಬಂದು ನಾಗ ಅವು ಕ್ಲೋಸ್. ಸೊ ಅದನ್ನು ಇತ್ತೇನು ಕೂತಾರೆ. ಸೊ ನಮ್ಮ ಕುಡಂಜಿ ಕಟ್ಟ ಬಂದಲ್ಲ ನಾರ್ಮಲ್ ಅದು ಪೋಕ ಮೂಲ ಅಲ್ಪ. ಸೊ ಅಲ್ಪ ಅಲ್ಲ ಇನ್ನು ಬಂದುಂಡ ಗೊತ್ತಿಲ್ಲ ಯಾಕಂಡು ಇನ್ನು ಮಂಗಳವಾರ ಬಟ್ ಮೂಲ ಒಂದು ಕೆಲವೊಂದು ಓಪನ್ ಉಂಟು. ಸೊ ತೂಕ ದಾದಪ್ಪ ಪೈ ಸನ್ರೈಸ್ ಚಿಲ್ಲಿ ಪೋಂದಿಲ್ಲ ಗೈಸ್ ಮಸ್ತ್ ದೂರ ಬಂದ ನಡ ಪೊಯ್ ಪೊಯ್. ಆಯ್ತಲ್ಲ ತೂಕ 3 ಸಲ ಬಂದಿತ್ತು ಇನ್ನು ಹೇರ್ ಕಟ್ ಮಾಡ್ಕೊನು ಇಚ್ಚಿನ ಸೀದಾ ರೂಮ್. ಸೊ ತೂಕ ಇನ್ನಿ ಎಲ್ಲ ಇಚ್ಚಿನ ಸೊ ಇರಿಟೇಷನ್ ಅದು ಗೊತ್ತಿದೆ ಪಡ मूल ना पिरो साइड हेयर हेवी बतना गली जब. सो अंचा चल पोई ದಿನನೇ ಸಾರಿ ಆ್ಯಕ್ಚುಲಿ ನೀವು ಮಂಗಳಾರಲ್ಲ ಆ್ಯಕ್ಚುಲಿ ಮೂಲ ಓಪನ್ ಇಪ್ಪಣೆ ಸೆಲೂನ್. ಸೊ ಇನ್ನಿದಾದಂಗ ಪೂರ ಬಂದುಂಡು ಸೆಲೂನು. ಸೊ ತೂಕ ಹೆಂಗ್ ಹೇರ್ ಕಟ್ ಮಲ್ಪಂದ ಸಮಾಧಾನ ಇಚ್ಚಿ ಬಟ್ ಸ್ಟಿಲ್ ತೂಕ ಟ್ರೈ ಅಗೇನ್ ಅಂತ ಸುತ್ತ ಪೋಪೆ ಪೋಲಂಡು ಓಪನ್ ಇತ್ತ ಪೋಯ್ ಒಂಜಿಗಾಯ್ಟುಂಟು ಅಟೆಂಗೆ ಪೂರ ಮನಸ್ಸು ಇಚ್ಚಿ ಸ್ವಲ್ಪ ಒಟ್ಟಾರೆ ಹೇರ್ ಕಟ್ ಮಾಡ್ಬೇಕು. ಸೊ ಅಂಚ ಪೋಯ್. ಸೊ ಇನ್ನಿದಾದ ಪಂಟ ಟ್ಯೂಸ್ಡೇ ಆ್ಯಕ್ಚುಲಿ ಹೇರ್ ಕಟ್ ಮಾಡ್ತಾರೆ ಬಲ್ಲಿ. ಸೊ ಹೆಂಗೆ ಒಳ್ಳೆ ಸೆಲೂನ್ ಸಿಕ್ಕಿಚ್ಚಿ. ಸೊ ಎಸ್, ಸೊ ನಾನು ಎಲ್ಲ ಹೋಗಿ ಹೇರ್ ಕಟ್ಟಿಂಗಿಗೆ. ಎಸ್,
ಸೊ ಈ ರೂಮ್ ಹೋದು ಒಂದು ನಾಷ್ಟ ಮಾಡ್ತೇವೆ ರೂಮ್ ಬತ್ತಾ ಸೊ ಏನೈತೆ ನಾಷ್ಟ ಮಾಡ್ಬೇಕು ಉಂಡೆ ನಾಷ್ಟ ಮಲ್ಪುಗ ಮತ್ತೆ ಹುಡುಗ ಸ್ಯಾಟಿಸ್ಫೈಂಗ್ ಊರವ್ರ ಯಾರು ಖುಷಿ ಬಂತು ತೂಕ ಬಂತು ಬಕ್ಕರವ್ರ ಬೇಜಾರಪ್ಪ ಮಾರೆ ಅದಕ್ಕೋಸ್ಕರ ಟೆಸ್ಟ್ ಹಾಕ್ತೀನಿ ಹೇರ್ ಕಟ್ಟಿಂಗ್ ಅನ್ಫಾರ್ಚುನೇಟ್ ಒಂದು ಸೆಕೆಂಡ್ ನಿಲ್ಲಿಗೆ ಒಂದು ಊರಿ ಪಾಜಿ ತಿನ್ಕ ಮಾತಾಡಲ್ಲ ಪೋಸ ವರ್ಷದಲ್ಲಿ ಎప్పుడు ಅಂಚನೆ ಒಂದು ವರ್ಷ ನಿಗಲ ದಾದಪುರ ಡ್ರೀಮ್ಸ್ ಒಂದು ಫುಲ್ಫಿಲ್ ಮಾಡ್ತೊಂದೆ ಪಂಡ ನಮ್ಮ ಡ್ರೀಮ್ಸ್ ನಮ್ಮನೆ ಫುಲ್ಫಿಲ್ ಮಾಡೋ ಸಾಧ್ಯ ಸೊ ಅಂತ ಕೂರೆ ಕಟ್ಲೆ ಗಂಟೆ ಹತ್ತನ ಮೂಲತ 12:45 ನೈಟ್ ಸೊ ಎಸ್ ಹೇರ್ ಕಟ್ ಮಾಡ್ತು ಬತ್ತೆ ತೊಜಿ ಪಾವೆ ಚತ್ ಬಂದ ಒಂದು ಸೆಕೆಂಡ್ ಹೇರ್ ಕಟ್ ಮಾಡ್ತೆ ಫೈನಲಿ ಸೊ ಗಮ್ಮತ್ ಅದ ಬಟ್ ಆಗಲು ಈಜಿಪ್ಟಿಯನ್ಸ್ಗೆ ಸೊ ಪ್ರೈಸ್ ಗೊತ್ತು ಜಾಡಕ್ಕೆ ಅಂತ ಏತು ಪ್ರೈಸ್ ಅಂತ ಕಾರ್ಮ ಪೋದು 42 ದಿರಂ ಪಂಡೇರು ಇಟ್ಸ್ ಓಕೆ ಫೈನ್ ಬಟ್ ಓಕೆ ಹೆಂಗೆ ಫಾರ್ ದ ಫಸ್ಟ್ ಟೈಮ್ ಎಂಚ ಹೇರ್ ಕಟ್ ಮಾಡ್ತೀನಿ ಅಂಕ ನೈಸ್ ಎಂಚತ್ತಿನ ಪನ್ನೆ ಕಮೆಂಟ್ ಸೆಕ್ಷನ್ ಸೊ ಒಂದು ಬ್ಲಾಗ್ನ ಅಮೌಂಟ್ ಏನು ಮತ್ತೊಂದು ನಿಮಗೆ ಇಷ್ಟ ನೆಕ್ಸ್ಟ್ ಸಬ್ಸ್ಕ್ರೈಬ್ ಬೆಲೆ ಎಷ್ಟು ಟೇಕ್ ಕೇರ್ ಬೈ ಬೈ ಗುಡ್ ನೈಟ್